ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕುಲೆ ಸಹೋದರತ್ವ ನಿಖಿಲ್ನ ಅನಾದಿ ಸಂಬಂಧವಾದುಂಡು. ನಿಖುಲು ಸಾಕಾರಡು ಸಹೋದರ ಸಹೋದರಿಯಾದುಲ್ಲರು. ಆಯ್ನಿರ್ದವರ ನಿಖಿಲ್ನ ದೃಷ್ಟಿ ಏಪಲ ವಿಕಾರಿಯರೆ ಸಾಧ್ಯಜ್ಜಿ. ಪ್ರಶ್ನೆ: ವಿಜಯಿ ಅಷ್ಟರತ್ನಲು ಏರಾದುಲ್ಲಿರು. ಅಷ್ಟರತ್ನೊಳಗೆ ಮಹತ್ವದ ಬೆಲೆ ದಯಗುಂಡು. ಉತ್ತರ: ಏರ್ನ ಮನಸ್ಸುಡು ಹಾಳು ವಿಚಾರ ಉಪ್ಪುಜೋ ಪೂರ್ಣ ಪವಿತ್ರ ದೃಷ್ಟಿ ಉಪ್ಪುಂಡೋ ಅಕುಲೇ ಅಷ್ಟರತ್ನಲಾದುಪ್ಪಿರು. ಪಂಡ ಕರ್ಮಾತೀತ ಸ್ಥಿತಿನು ಪಡೆಪಿರು. ಅಷ್ಟರತ್ನದಕಲೆಗೆ ಈತು ಮಹತ್ವ ದಯಗುಂಡು ಪಂಡ ಏರ್ನ ಮಿತ್ತಾಂಡಲ ಗ್ರಹಚಾರ ಬತ್ತುಂಡ ಅಕಲೆಗೆ ಅಷ್ಟರತ್ನದ ಉಂಗುರನು ಪಾಡುವೆರು. ಇಂದೆಡ್ದು ಗ್ರಹಚಾರ ಪೋಪುಂಡು ಪಂಡು ತೆರಿವೇರು. ಅಷ್ಟರತ್ನ ಆದುಪ್ಪುನಕುಲು ದೂರಂದೇಶಿಯಾದುಪ್ಪುನ ಕಾರಣ ನಿರಂತರ ಸಹೋದರತ್ವದ ಸ್ಮೃತಿ ಟುಪ್ಪುವೆರು. ಓಂ ಶಾಂತಿ. ಆತ್ಮಿಕ ಜೋಕ್ಲೆಗ್ ಗೊತ್ತುಂಡು ಅರ್ನ ಪುದರ್ ದಾದಾದುಂಡು. ಬ್ರಾಹ್ಮಣರು ಪಂಡ ಆತ್ಮಿಕ ಜೋಕ್ಲೆಗ್ ಗೊತ್ತುಂಡು ಅಕ್ಲನ ಪುದರ್ ದಾದಾದುಂಡು ಒಂದು ಬ್ರಾಹ್ಮಣರು. ಬ್ರಹ್ಮಕುಮಾರ ಕುಮಾರಿಯರು ಮಸ್ತ್ ಜನ ಉಳ್ಳೇರು. ಮೊಕುಲು ದತ್ತು ಜೋಕುಲು ಬಂದು ಇಂದೆಡ್ದೇ ಸಿದ್ದಾಪುಂಡು. ದಯಪಂಡ ಮೊಕುಲು ಮಾತೆರ್ಲ ಒರಿ ಬಾಬನ ಜೋಕುಲಾದುಲ್ಲೇರು. ಐರ್ದವರ ಅವಶ್ಯವಾದ ದತ್ತು ಜೋಕುಲಾದುಲ್ಲೇರು. ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರೇ ದತ್ತು ಜೋಕುಲಾದುಲ್ಲರು. ಮಸ್ತ್ ಜೋಕುಲುಲ್ಲರು. ಒಂಜನೆದಾದು ಪ್ರಜಾಪಿತ ಬ್ರಹ್ಮನ ಜೋಕುಲಾದುಲ್ಲರು. ಬೊಕ್ಕ ನನೊಂಜಿ ಪರಮಪಿತ ಪರಮಾತ್ಮ ಶಿವನ ಜೋಕುಲಾದುಲ್ಲರು. ಮೊಕುಲೆಗ್ ಶಾರೀರಿಕ ಜೋಕುಲುಲ್ಲೇರು. ಶಿವ ಬಾಬನ ಜೋಕುಲು ಪನ್ನಗ ಪರಸ್ಪರ ಸಹೋದರರಾದುಪ್ಪರು. ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಸಾಕಾರಡು ಸಹೋದರ ಸಹೋದರಿಯಾದುಲ್ಲರು. ಸಹೋದರ ಸಹೋದರಿಯರ್ನ ನಡುಟು ಏಪಲ ವಿಕಾರಿ ಸಂಬಂಧ ಉಪ್ಪುಜಿ. ನಿಖಿಲಿಗೆ ಈ ಪಾತೆರನು ಪನ್ಪೆರತ್ತೆ ಬೇರು ಮಾತೆರಲ ಮಕ್ಕಳು ಮಾತೆರಲ ಸಹೋದರ ಸಹೋದರಿಯಾದ ಮಲ್ಪೇರು ಪಂದು ಇಂದೆಡ್ದು ಶುದ್ಧ ಸಂಬಂಧ ಉಪ್ಪಡು ವಿಕಾರಿ ದೃಷ್ಟಿ ಆವೊಂದೊಪ್ಪಡು ಪಂದು ಈ ಒಂಜಿ ಜನ್ಮಡು ನಿರ್ವಿಕಾರಿ ದೃಷ್ಟಿಯಾಪುನೇರ್ದವರ ಭವಿಷ್ಯಡು ವಿಕಾರಿ ದೃಷ್ಟಿಯಾದುಪ್ಪುಜಿ. ಅಂಚ ಪಂಡ ಸತ್ಯ ಯುಗುಟು ಸಹೋದರ ಸಹೋದರಿನ ದೃಷ್ಟಿ ಉಪ್ಪುಂಡು ಪಂದತ್ತು. ಮಹಾರಾಜ ಮಹಾರಾಣಿ ಎಂಚಪ್ಪಡೋ ಅಂಚನೆ ಉಪ್ಪೇರು. ನಿಖುಲು ಜೋಕುಲು ತೆರಿಯೊಂದರು. ಎಂಕುಲು ಪುರುಷೋತ್ತಮ ಸಂಗಮೆಗೊಟ್ಟುಲ್ಲ. ಬೊಕ್ಕ ಎಂಕುಲು ಮಾತೆರ್ಲ ಸಹೋದರ ಸಹೋದರಾದುಲ್ಲ. ಪ್ರಜಾಪಿತ ಬ್ರಹ್ಮ ಪಂಡು ಪುದರುಂಡತ್ತೆ ಪ್ರಜಾಪಿತ ಬ್ರಹ್ಮ ಆದುಲ್ಲೇರು. ನಿಖುಲು ಮುಲ್ಪ ಕುಳ್ದರು. ಎಂಕುಲು ಪುರುಷೋತ್ತಮ ಸಂಗಮೆಗು ಈ ಬ್ರಹ್ಮ ಕುಮಾರ ಕುಮಾರಿಯರಾದುಲ್ಲ ಪನ್ಪುನವು ಪ್ರಪಂಚದಕ್ಲೆಗ್ ಗೊತ್ತಿಜ್ಜಿ. ನಿಖಿಲಿಗೆ ಗೊತ್ತುಂಡು ಇತ್ತೆ ಇಂದೆನು ಧರ್ಮ ಪಂದು ಪನ್ಪುಜಿ. ಕುಲತ ಸ್ಥಾಪನೆಯ ಒಂದುಂಡು. ನಿಖುಲು ಬ್ರಾಹ್ಮಣ ಕುಲತಕುಲಾದುಲ್ಲರು. ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಅವಶ್ಯವಾದ ಒರಿ ಪ್ರಜಾಪಿತ ಬ್ರಹ್ಮನ ಸಂತಾನ ಆದುಲ್ಲ ಪಂದು ಪನುಲಿ. ಇಂದು ಪೊಸ ಪಾತೆರಾದುಂಡತ್ತೆ. ನಿಖುಲು ಇಂದೇನು ಪನುಲಿ ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ. ವಾಸ್ತವಡು ಎಂಕುಲು ಒರಿ ಬಾಬನ ಜೋಕುಲು ಸಹೋದರಾದುಲ್ಲ. ಶಿವನ ಜೋಕುಲು ಪನ್ನಗ ದತ್ತು ಜೋಕುಲು ಪಂದು ಪನ್ಪುಜಿರು. ಎಂಕುಲು ಆತ್ಮ ಆರ್ನ ಅನಾದಿ ಸಂತಾನ ಆದುಲ್ಲ. ಆರು ಪರಮಪಿತ ಪರಮಾತ್ಮ ಆದುಲ್ಲೇರು. ಬೇತೆ ಏರೆಗ್ಲ ಪರಮ ಪನ್ಪುನ ಶಬ್ದನು ಪನ್ಪುಜಿರು. ಸಂಪೂರ್ಣ ಪವಿತ್ರೆರೆಗ್ ಪರಮ ಪಂದು ಪನ್ಪೇರು. ಮಾತೆಡಲ ಪವಿತ್ರತೆ ಉಂಡು ಪಂದು ಪನ್ಪುಜಿರು. ಈ ಸಂಗಮಯುಗಟ್ಟೆ ಪವಿತ್ರತೆನು ಕಲ್ಪವೆರು. ನಿಖುಲಂತು ಪುರುಷೋತ್ತಮ ಸಂಗಮಯುಗತ್ತ ನಿವಾಸಿಯಾದುಲ್ಲರು. ಕಲಿಯುಗ ನಿವಾಸಿ ಸತ್ಯಯುಗ ನಿವಾಸಿ ಪಂದು ಪನ್ಪೇರು. ಸತ್ಯಯುಗ ಬೊಕ್ಕ ಕಲಿಯುಗ ಮಾತೆರೆಗ್ಲ ಗೊತ್ತುಂಡು. ಒಂಜಿ ವೇಳೆ ದೂರಂದೇಶಿ ಬುದ್ಧಿ ಇತ್ತುಂಡ ಅರ್ಥ ಮಲ್ತೊನುವೆರು. ಕಲಿಯುಗ ಬೊಕ್ಕ ಸತ್ಯಯುಗತ ಮಧ್ಯದ ಸಮಯಗು ಸಂಗಮಯುಗ ಪಂದು ಪನ್ಪೇರು. ಇಂದೆನು ಶಾಸ್ತ್ರಡು ಯುಗ ಯುಗೆ ಪಂದು ಪಂಡದು ಬಿಡ್ತೇರು. ಇಂದೆಕ್ ಬಾಬಾ ತೆರಿಪೇರು ಯಾನು ಯುಗ ಯುಗೊಟ್ಟು ಬರ್ಪುಜಿ. ನಿಖಿಲ್ನ ಬುದ್ಧಿಡಿಂದು ಉಪ್ಪುಂಡು. ಎಂಕುಲು ಪುರುಷೋತ್ತಮ ಸಂಗಮಯುಗಿ ಬ್ರಹ್ಮ ಕುಮಾರ ಕುಮಾರಿಯಾದುಲ್ಲ. ಎಂಕುಲು ಸತ್ಯಯುಗೊಟ್ಲ ಇಜ್ಜಿ ಕಲಿಯುಗೊಟ್ಲ ಇಜ್ಜಿ. ಸಂಗಮರ್ದು ಬೊಕ್ಕ ಸತ್ಯಯುಗ ಅವಶ್ಯವಾದ ಬರ್ಪುಂಡು. ಇತ್ತೆ ನಿಖುಲು ಸತ್ಯಯುಗಕ್ಕೂ ಪಯರೆ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಪವಿತ್ರತೆ ಇಜ್ಜಂದೆ ಏರ್ಲ ಸಹ ಅಡೆಗು ಪಯರೆ ಸಾಧ್ಯ ಇಜ್ಜಿ. ಈ ಸಮಯಡು ಪವಿತ್ರಾಯರೆ ನಿಖುಲು ಪುರುಷಾರ್ಥ ಮಲ್ತೊಂದುಲ್ಲರು. ಮಾತೆರ್ಲ ಪವಿತ್ರ ಆದಿಜ್ಜೇರು. ಕೆಲವೆರು ಪತಿತೆರ್ಲ ಉಳ್ಳಿರು. ನಡತೊಂದು ತಿರ್ತುಗು ಬೂರುವೆರು ಕೂಡ ಮುಚ್ಚೊಂದು ಬತ್ತದ ಅಮೃತನು ಪರ್ಪೇರು. ವಾಸ್ತವಡು ಏರು ಅಮೃತನು ಬುರ್ದು ವಿಶ್ವನು ಪರ್ಪೇರು. ಅಕ್ಲೆಗ್ ಒಂತೆ ಸಮಯ ಬರಿಯರೆ ಅನುಮತಿ ಕೊರ್ಪುಜೇರು.
ಅಂಡ ಈತ್ತೆ ಇಂಚಿನಾದುಂಡು ಏಪ ಅಮೃತನು ಪಟ್ಟುವೆರು ಅಪಗ ವಿಕಾರಿ ಅಸುರೇರು ಮುಚಿದ್ದಿ ಒಂದು ಬತ್ತದು ಕುಲ್ಲೊಂಡೇರು ಇಂದ್ರ ಸಭೆಟ್ಟು ಇಂಚಿನ ಅಪವಿತ್ರೇರು ಬತ್ತದು ಕುಲ್ಲೊಂಡೆರಡ ಆಕಲೆಗು ಶಾಪ ತಿಕ್ಕುಂಡು ಪಂದು ಪನ್ಪೆರು. ಒಂಜಿ ಕಥೆನು ಪನ್ಪೆರು ಒರಿ ದೇವತೆ ವಿಕಾರಿನ ಲೆತೊಂದು ಬತ್ತೇರು ಐದು ಬೊಕ್ಕ ಆಕಲ್ನ ಸ್ಥಿತಿ ದಾದಾದುಂಡು ವಿಕಾರುಡು ಅವಶ್ಯವಾದ ಬೂರ್ವೆರು ಇಂದು ತಿಳುವಳಿಕೆದ ಪಾತೆರಾದುಂಡು ವಿಕಾರಿಲು ಮಿತ್ ಲಕ್ಕೆರೆ ಸಾಧ್ಯಜ್ಜಿ ಅಕುಲು ಪೋದು ಕಲ್ಲಾಪೆರು ಪಂದು ಪನ್ಪೆರು. ಪಂಡ ಮನುಷ್ಯರು ಕಲ್ಲು ಹತ್ತುಂಡ ಮರ ಆಪೆರು ಪಂಡತ್ತು ಕಲ್ಲು ಬುದ್ಧಿ ದಕ್ಕಲು ಆಪೆರು ಮುಲ್ಪ ಪಾರಸ ಬುದ್ಧಿ ದಕ್ಕಲಾಯರೆ ಬರ್ಪೆರು. ಅಂಡ ಮುಚಿದ್ದಿ ಒಂದು ವಿಷನು ಪರ್ಪೆರು ಪಂಡಿತ್ತಂಡ ಇಂದೆರ್ದು ಕಲ್ಲು ಬುದ್ಧಿ ದಕ್ಕಲು ಆಪೆರು ಪಂದು ಸಿದ್ಧಾಪುಂಡು. ಇಂದೆನು ಎದುರುಡು ತೆರಿಪವಡಾಪುಂಡು ಶಾಸ್ತ್ರುಡು ಅಂಚನೆ ಬರೆದು ಬುಡ್ತೇರು ಇಂದ್ರ ಸಭೆ ಪಂದು ಪುದರ್ದೀತೇರು. ಅಲ್ಪ ಪುಕರಾಜಪುರಿ ಬೇತೆ ಬೇತೆ ಪ್ರಕಾರದ ಪರಿ ಪಂಡ ದೇವತೆలను ತೊಜ್ಪದೇರು ರತ್ನೊಡ್ಲ ನಂಬರ್ ವಾರ್ ಇಪ್ಪುಂಡತ್ತೆ. ಕೆಲವು ಮಸ್ತ್ ಎಡ್ಡೆ ರತ್ನಗಳು ಕೆಲವು ಕಡಿಮೆ ಕೆಲವು ಬೆಲೆ ಕಡಿಮೆ ಕೆಲವು ರತ್ನಗಳಿಗೆ ಮಸ್ತ್ ಬೆಲೆ ಉಪ್ಪುಂಡು. ನವರತ್ನದ ಉಂಗುರನು ಮಲ್ಪವೆರು ಜಾಹೀರಾತು ಕೊರ್ಪೇರು ಪುದರಂತೂ ಆತ್ಮನೆ ಆದುಂಡು ಮುಲ್ಪ ಕುಲ್ದುಲ್ಲೆರತ್ತೆ. ಅಂಡ ಅಕ್ಲೆಡ್ಲ ಮೊಕಲು ವಜ್ರವಾದುಲ್ಲೆರು ಮೊಕಲು ಪಗಡೆಯಾದುಲ್ಲೆರು ಮೊಕಲು ಮಾಣಿಕ್ಯವಾದುಲ್ಲೆರು ಪಂದು ಪನ್ಪೇರು. ರಾತ್ರಿ ಪಗಿಲಿದ ಅಂತರ ಉಂಡು ಆ ರತ್ನದ ಬೆಲೆಲ ಸಹ ಅಂತರ ಉಂಡತ್ತೆ. ಅವೇ ರೀತಿ ಪೂಕ್ಲೆನ್ಲ ಹೋಲಿಕೆ ಮಲ್ಪಡಾಪುಂಡು ಪೂಕ್ಲೆಡ್ಲ ವಿಭಿನ್ನತೆ ಉಂಡು. ಏರು ಏರು ಪೂತ್ತ ಸಮಾನ ಉಲ್ಲೆರು ಪನ್ಪುನವ ಜೋಕ್ಲೆ ಗೊತ್ತುಂಡು. ಬ್ರಾಹ್ಮಣಿಯರು ಮಾರ್ಗದರ್ಶಕ ಆದು ಬರ್ಪೆರು ಅಕುಲು ಎಡ್ಡೆ ಪೂವಾದುಲ್ಲೆರು ಕೂಡ ಕೆಲವೆರು ವಿದ್ಯಾರ್ಥಿಡ್ಲ ಸಹ ತೆರಿಪದು ಕೊರ್ಪು ನೆಟ್ಟು ಮಸ್ತ್ ತೀಕ್ಷ್ಣವಾದುಪ್ಪೆರು. ಅಪಗ ಬಾಬಾ ಪೂನು ಬ್ರಾಹ್ಮಣಿಯರಿಗೆ ಕೊರಂದೆ ಅಕ್ಲೆ ಕೊರ್ಪೆರು ಕಲ್ಪವನ್ ಅಕ್ಲೆಡ್ದುಲ ಅಕ್ಲೆಡ ಮಸ್ತ್ ಎಡ್ಡೆ ಗುಣಕುಲು ಉಪ್ಪುಂಡು. ಒವ್ವೆ ವಿಕಾರ ಉಪ್ಪುಜಿ ಕೆಲವೆರಡ ಕೋಪ ಲೋಭದ ಭೂತ ಒಪ್ಪುಂಡು. ಆಯ್ನೆರ್ದವರ ಬಾಬಾಗೂ ಗೊತ್ತುಂಡು ಮೊಕಲು ಮಸ್ತ್ ಪ್ರಿಯವಾಯ್ನ ಮಾರ್ಗದರ್ಶಕ ಆದುಲ್ಲೆರು ಮೊಕಲು ರಡ್ಡನ ಮಾರ್ಗದರ್ಶಕ ಆದುಲ್ಲೆರು ಕೆಲವು ಮಾರ್ಗದರ್ಶಕರು ಆತು ಪ್ರಿಯವಾದ ಉಪ್ಪುಜೆರು. ಏರು ಏತು ಜಿಜ್ಞಾಸುಲೆನು ಲೆತೊಂದು ಬರ್ಪೆರು ಅಕುಲು ಆತು ಪ್ರಿಯ ಆದುಪ್ಪೆರು. ಈ ರೀತಿಲ ಉಪ್ಪೆರು ಕಲ್ಪವನ್ ಅಕುಲು ಮಾಯಿಗೆ ವಶಾದು ವಿಕಾರುಡು ಪೋಪೆರು. ಮಸ್ತ್ ಜನನು ಕೆಸರ್ದು ದೆತ್ತದು ಅಕುಲೆ ಕೆಸರಡು ತಿಕ್ಕದು ಬೂರುವೆರು ಅಂಚನೆ ಕೆಸರಡು ತಿಕ್ಕದು ಬುರ್ದು ಸೈಪುನಕುಲ ಮಸ್ತ್ ಜನೊಲ್ಲೆರು. ಮಾಯೆ ಮಸ್ತ್ ಶಕ್ತಿಶಾಲಿಯಾದುಂಡು ವಿಕಾರಿ ದೃಷ್ಟಿ ಮಸ್ತ್ ಮೋಸ ಮಲ್ಪುಂಡು ಪಂಡು ಜೋಕುಲು ತೆರಿಯೊಂದೆರು. ಓಡೆ ಮುಟ್ಟ ವಿಕಾರಿ ದೃಷ್ಟಿ ಇಪ್ಪುಂಡು ಅಡೆ ಮುಟ್ಟಗ ಸಹೋದರ ಸಹೋದರಿನ ಆದೇಶಲ ಉಪಯೋಗ ಆದುಪ್ಪುಜಿ. ಪವಿತ್ರ ದೃಷ್ಟಿ ದ ಬದಲು ವಿಕಾರಿ ದೃಷ್ಟಿ ಆಪುಂಡು. ವಿಕಾರಿ ದೃಷ್ಟಿ ಪೋದು ಪಕ್ಕ ನಿರ್ವಿಕಾರಿ ದೃಷ್ಟಿ ಆದುಪ್ಪುಂಡು ಅಪಗಾಯ್ಕ್ ಕರ್ಮಾತೀತ ಸ್ಥಿತಿ ಪಂದು ಪನ್ಪೇರು. ನಿಕ್ಲೆನು ಈತು ಪರಿಶೀಲನೆ ಮಲ್ತೊನಡಾಪುಂಡು ಜೊತೆಟಿತ್ತುಂಡಲ ವಿಕಾರಿ ದೃಷ್ಟಿ ಉಪ್ಪೆರಬಲ್ಲಿ. ಮುಲ್ಪ ನಿಕುಲು ಸಹೋದರ ಸಹೋದರ ಆದುಲ್ಲರು ಜ್ಞಾನದ ಕತ್ತಿದ ನಡುಟು ಉಂತುದರು ಎಂಕುಲಂತು ಪವಿತ್ರ ಆಪುನ ಪಕ್ಕ ಪ್ರತಿಜ್ಞೆ ಮಲ್ಪೊಡು. ಅಪಗ ಬಾಬನ ಆಕರ್ಷಣೆ ಆಪುಂಡು ಆತು ನಲ್ಲ ಸ್ಥಿತಿ ಪಕ್ಕ ಆದಿಜ್ಜಿ ಪಂಡು ಬರೆಪೇರು. ಪುರುಷಾರ್ಥ ಮಲ್ತೊಂದು ಉಪ್ಪೆರು ಪಂಡತ್ತು ವರಾನೆ ನಿರ್ವಿಕಾರಿ ದೃಷ್ಟಿಯಾನಗನೆ ವಿಜಯನು ಪಡೆಯರೆ ಸಾಧ್ಯ. ಒವ್ವೆ ವಿಕಾರಿ ಸಂಕಲ್ಪಲ ಬರೆಂದಿರಕ ಸ್ಥಿತಿ ಇಪ್ಪೊಡು ಇಂದೆಕ್ ಕರ್ಮಾತೀತ ಸ್ಥಿತಿ ಪಂದು ಪನ್ಪೇರು. ಏತು ಪೊರ್ಲಾಯಿನ ಮಾಲೆಯಾದುಂಡು ಎನ್ಮ ರತ್ನದ ಮಾಲೆಲ ಆಪುಂಡು ಜೋಕ್ಲಂತು ಮಸ್ತ್ ಜನೊಲ್ಲೆರು ಸೂರ್ಯವಂಶಿ ಚಂದ್ರವಂಶಿ ಮನೆತನಲು ಮುಲ್ಪನೆ ಸ್ಥಾಪನೆ ಆಪುಂಡು. ಅಕುಲು ಮಾತೆರನ್ಲ ಸೇರ್ಸಲೆ ಪೂರ್ಣ ಅಂಕೊಲು ವಿದ್ಯಾರ್ಥಿ ವೇತನನು ದೆತೊಂಡ್ರೆ ಎನ್ಮ ರತ್ನೊಲೆ ಯೋಗ್ಯ ಆದುಲ್ಲೆರು ಮೊಕಲು ಈ ರೀತಿ ರತ್ನ ಆದು ಮಲ್ಪೆರು ಪಂದು ಉಂಗುರಡು ನಡುಟು ರತ್ನ ಆದು ಮಲ್ಪುನ ವಜ್ರಾಕಾರ ಶಿವಲಿಂಗಗು ಪಾಡುವೆರು. ಗ್ರಹಚಾರ ಬತ್ತುಂಡಲ ಅಷ್ಟರತ್ನದ ಉಂಗುರನು ಪಾಡೊನುವೆರು. ಈ ಸಮಯಡು ಭಾರತದ ಮಿತ್ತು ರಾಹುವಿನ ಗ್ರಹಚಾರ ಉಂಡು ಸುರುಕು ಬೃಹಸ್ಪತಿ ಪಂಡ ಬೃಹಸ್ಪತಿದ ದೆಸೆ ಇತ್ತುನು ನಿಕುಲು ಸತ್ಯಯುಗಿ ದೇವತೆಯಾದಿತ್ತರು ವಿಶ್ವದ ಮಿತ್ತು ರಾಜ್ಯ ಭಾರ ಮಲ್ತೊಂದಿತ್ತರು 5 ಒಕ್ಕ ರಾಹುವಿನ ದೆಸೆ ಕುಲ್ದುಂಡು. ಇತ್ತೆ ನಿಕ್ಲೆಗ್ ತೆರಿದುಂಡು ಎಂಕಲ್ನ ಮಿತ್ತು ಬೃಹಸ್ಪತಿದ ದೆಸೆ ಇತ್ತುಂಡು ಅಪಗ ಎಂಕುಲು ವಿಶ್ವದ ಮಾಲಿಕಾದಿತ್ತ ಇತ್ತೆ ರಾಹುವಿನ ದೆಸೆದು ಕವಡೆದ ಸಮಾನ ಆದುಲ್ಲ. ಇಂದೇನಂತು ಪ್ರತಿಯೊರ್ಲ ತೆರಿಯೋನೊಲಿ ಕೇನುನ ಪಾತೆರಳ ಇಜ್ಜಿ ಗುರುಕುಲ್ನೊಟ್ಟಿಗೆ ಕೇನುವೆರು ಈ ಪರೀಕ್ಷೆಡು ಪಾಸಾಪೆನೆ ಮುಲ್ಪಲ ಸಹ ಬಾಬಗ್ ಕೇನುವೆರು ಎಂಕುಲು ಪಾಸಾಪೆನೆ ಅಪಗ ಬಾಬಾ ಪನ್ಪೆರು ಇಂದುವೆ ರೀತಿ ಪುರುಷಾರ್ಥ ಮಲ್ತೊಂದಿತ್ತರಡ ದ್ಯಾಗಾಪುಜರು ಆಂಡ ಮಾಯೆ ಮಸ್ತ್ ಪ್ರಬಲವಾದುಂಡು ಬಿರುಗಾಳಿನ ಕನಪುಂಡು. ಈ ಸಮಯಂತು ಸರಿಯಾದುಂಡು ಆಂಡ ದುಂಬು ಪೊಯ್ಲಕನೆ ಮಸ್ತ್ ಬಿರುಗಾಳಿಲು ಬತ್ತುಂಡ ಇತ್ತೆ ನಿಕುಲು ಲಡೈದ ಮೈದಾನುಡುಲ್ಲರು ಐದವರ ಎಂಕುಲು ನಿಕುಲ್ನ ಮಿತ್ತು ದ್ಯಾಗ್ ಭರವಸೆ ದಿವುಡು
ಸುರುಕು ಮಾಲೆ ಮಲ್ತೊಂದಿತ್ತ ಏರು ರಡ್ಡು ಮೂಜನೆ ಮಾಲೆ ನಂಬರ್ ದಕುಲಾದಿತ್ತರು ಅಕುಲು ಇಜ್ಜೆ ಇಜ್ಜಿ ಮುಲ್ಲಾದು ಬಿಡ್ತೇರು ಆಯ್ನೆರ್ದವರ ಬಾಬಾ ತಿರಿಪೇರು ಬ್ರಾಹ್ಮಣರ್ನ ಮಾಲೆಯರೆ ಸಾಧ್ಯ ಇಜ್ಜಿ ಲಡೈದ ಮೈದಾನಡುಲ್ಲೆರತ್ತೆ ಇತ್ತೆ ಬ್ರಾಹ್ಮಣರು ಎಲ್ಲೆ ಸೂದ್ರರಾಪಿರು ವಿಕಾರಡು ಪಯರ್ಡ ಸೂದ್ರ ಪಂಡು ಅರ್ಥ ರಾಹುವಿನ ದೆಸೆ ಕುಳ್ದುಂಡು ಬೃಹಸ್ಪತಿ ದೆಸೆಗಾದು ಪುರುಷಾರ್ಥ ಮಲ್ತೊಂದಿತ್ತ ಬೃಕ್ಷಪತಿ ಓದೊಂದಿತ್ತೇರು ನಡತೊಂದು ಮಾಯದ ಪೆಟ್ಟು ಬುರ್ದುಂಡು ಕುಡ ರಾಹುವಿನ ದೆಸೆ ಕುಳ್ದು ಅಪಗ ಸತ್ರು ಅದು ಬುಡ್ಪೇರು ಈ ರೀತಿ ಮಾತ ಸ್ಥಾನೋಟ್ಲ ಉಪ್ಪೇರು ಒಂಜಿ ರಾಜ್ಯರ್ದು ನನಂಜಿ ರಾಜ್ಯಗು ಪೋದು ಆಶ್ರಯ ಪಡೆಪೇರು ಅಪಗ ಅಕುಲ್ಲ ಸಹ ಮುಕುಲು ಎಂಕ್ಲಿಗೆ ಉಪಯೋಗ ಆಪೇರೆ ಪಂಡು ತೂದು ಆಶ್ರಯ ಕೊರ್ಪೇರು ಇಂಚ ಮಸ್ತ್ ಜನ ಶತ್ರು ಅದು ಉಪ್ಪೇರು ವಿಮಾನ ಸಹಿತವಾದ ನನಂಜಿ ರಾಜ್ಯಡು ಪೋದು ಕುಳ್ಳುವೆರು ಕೂಡ ಅಕುಲು ಅಕಲಿಗೆ ಆಶ್ರಯ ಕೊರ್ದು ವಿಮಾನವನ್ನು ಪಿರ ತಿರ್ಗಾವೇರು ವಿಮಾನಗೂ ಆಶ್ರಯ ಕೊರ್ಪುಜೇರು ದಯಪಂಡ ಅವು ಅಕಲ್ನ ಸಂಪತ್ತು ಅದುಂಡತ್ತೆ ಅಕಲ್ನ ವಸ್ತುನ ಅಕಲಿಗೆ ಪಿರ ತಿರ್ಗಾವೇರು ಬಾಕಿ ಮನುಷ್ಯರಿಗೆ ಆಶ್ರಯ ಕೊರ್ಪೇರು ಇತ್ತೆ ನಿಕುಲು ಜೋಕುಲು ಬಾಬನ ಕೈತಲ ಆಶ್ರಯಗಾದು ಬೈದರು ಬಾಬಾ ಏನನ್ನು ರಕ್ಷಣೆ ಮಲ್ಪಲೆ ಪನ್ಪರು ಬೇರು ಏನನ್ನು ಅಪಮಾನ ಮಲ್ಪೇರು ಮುಕುಲು ಪತಿತಾಪನೆರ್ದವರ ರಕ್ಷಣೆ ಮಲ್ಪಲೆ ಪಂದು ದ್ರೌಪದಿ ಲೆತ್ತೆಲತ್ತೆ ಸತ್ಯ ಯುಗೊಟ್ಟು ಏಪಲ ಅಪವಿತ್ರ ಆದ ಪೂಜೆರು ಆಕಲಿಗೆ ಸಂಪೂರ್ಣ ನಿರ್ವಿಕಾರಿ ಪಂದು ಪನ್ಪೇರು ಎಲ್ಲಿಯ ಜೋಕುಲಂತೂ ನಿರ್ವಿಕಾರಿಯಾದೇ ಉಪ್ಪೇರು ಮುಕುಲು ಗೃಹಸ್ಥ ವ್ಯವಹಾರಡುತ್ತಂದು ಸಂಪೂರ್ಣ ನಿರ್ವಿಕಾರಿಯಾದ ಉಪ್ಪೇರು ಸ್ತ್ರೀ ಪುರುಷರ ಜೊತೆ ಇತ್ತಿಂದಲ ನಿರ್ವಿಕಾರಿಯಾದ ಉಪ್ಪೇರು ಆಯ್ನೆರ್ದವರನ್ನೇ ಎಂಕ್ಲು ನರದು ನಾರಾಯಣ ನಾರಿರ್ದು ಲಕ್ಷ್ಮಿ ಅಪ್ಪ ಪಂದು ಪನ್ಪೇರು ಅವು ನಿರ್ವಿಕಾರಿ ಪ್ರಪಂಚವಾದುಂಡು ಅಲ್ಪ ರಾಮನ ಪುದರು ಪೂಜೆ ಐಕ್ ರಾಮ ರಾಜ್ಯ ಪಂದು ಪನ್ಪೇರು ರಾಮ ಪಂದು ಶಿವ ಬಾಬಾಗ ಪನ್ಪೇರು ರಾಮ ನಾಮನು ಜಪ ಮಲ್ಪುನ ಅರ್ಥವಾದುಂಡು ಬಾಬನು ನೆನಪು ಮಲ್ಪುನವು ರಾಮ ಪಂದು ಪನ್ನಾಗ ನಿರಾಕರಣೆ ಬುದ್ಧಿಡುಪ್ಪೇರು ರಾಮ ಪಂದು ಪನ್ಪೇರು ಸೀತೆಯನ್ನು ಬುಡ್ದು ಬಿಡ್ಪೇರು ಮುಲ್ಪ ಬಾಬಾ ಒರಿಯೇ ಉಳ್ಳೇರು ಆಯ್ನೆರ್ದವರ ಏನನ್ನು ಒರಿಯನ ನೆನಪು ಮಲ್ಪುಲೆ ಪಂದು ಪನ್ಪೇರು ಕೃಷ್ಣಗ ಪತಿತ ಪಾವನೆ ಪಂದು ಪನ್ಪುಜಿರು ಬಾಲ್ಯುಡು ರಾಧಾಕೃಷ್ಣ ಸಹೋದರ ಆದಿಜ್ಜಂಡು ಬೇತೆ ರಾಜಧಾನಿ ಆದಿತ್ತೆರು ಜೋಕುಲು ಶುದ್ಧವಾದುಪ್ಪೇರು ಬಾಬಲ ಪನ್ಪೇರು ಜೋಕುಲು ಪೂವಾದುಲ್ಲೇರು ಮೊಕ್ಲೆಡ ವಿಕಾರದ ದೃಷ್ಟಿ ಉಪ್ಪುಜಿ ಮಲ್ಲ ಕುಲಾಯಿ ಬೊಕ್ಕ ದೃಷ್ಟಿ ಹಾಲಾಪುಂಡು ಆಯ್ನೆರ್ದವರ ಬಾಲಕರಿನ ಮಹಾತ್ಮರಿಗೆ ಸಮಾನ ಪಂದು ಪನ್ಪೇರು ಪಂಡ ಬಾಲೆ ಮಹಾತ್ಮೆರ್ದಲ ಶ್ರೇಷ್ಠ ಮಹಾತ್ಮ ಆದುಪ್ಪೇರು ಯಾನು ಭ್ರಷ್ಟಾಚಾರದ ಜನ್ಮ ಪಡೆತೆ ಪಂದು ಗೊತ್ತುಪ್ಪುಂಡು ಎಲ್ಯ ಜೋಕುಲಿಗೆ ಇಂದು ಸಹ ಗೊತ್ತುಪ್ಪುಜಿ ಬಾಬನ ಬಾಲಯರು ಪಂಡಿತ್ತಂಡ ಆಸ್ತಿ ತಿಕ್ಕಿದು ಬಿಡ್ಪುಂಡು ನಿಕುಲು ವಿಶ್ವದ ರಾಜಧಾನಿಗೆ ಮಾಲೀಕಾದುಲ್ಲರು ನಿಕುಲು ವಿಶ್ವದ ಮಾಲೀಕಾದುಲ್ಲರು ಇಂದು ಕೋಡಿದ ಪಾತೆರಾದುಂಡು ಇತ್ತೆ ಕುಂಡ ನಿಕುಲು ಆಪರು ಏತುಂಜಿ ಪ್ರಾಪ್ತಿಯಾದುಂಡು ಆಯ್ನೆರ್ದವರ ಸ್ತ್ರೀ ಪುರುಷರು ಸಹೋದರಿಯಾದ ಪವಿತ್ರಾದಿತ್ತೆರಡ ಇಂದು ಮಲ್ಲ ಪಾತೆರದ ಲತ್ತು ಪರಿಶ್ರಮ ಅಂತೂ ಬೋಡತ್ತೆ ಆ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಇತ್ತೆ ಬೃಹಸ್ಪತಿ ದೆಸೆಟ್ಟು ಪೋಪರು ಸುರ್ಗೋಡಂತೂ ಪೋಪೇರು ಆಂಡ ವಿದ್ಯಾಭ್ಯಾಸದ ಅನುಸಾರ ಕೆಲವರು ಶ್ರೇಷ್ಠ ಪದವಿ ಪಡೆಪೇರು ಕೆಲವರು ಮಾಧ್ಯಮ ಕೆಲವರು ಪೂವಾಪೇರು ಕೆಲವರು ಅಂಚನೆ ಉರಿವೇರು ಇಂದು ಉದ್ಯಾನವನವಾದುಂಡತ್ತೆ ಕೂಡ ಅಂಚಿನ ಪದವಿನೇ ಪಡೆಪೇರು ಇಂಚಿನ ಪೂವಾಯರ ಹೆಚ್ಚಿನ ಪುರುಷಾರ್ಥ ಮಲ್ಪೋಡು ಆಯ್ನೆರ್ದವರ ಬಾಬಾ ಜೋಕುಲಿಗೆ ತೊಯ್ಸ್ಪೇರ ಪೂಕುಲೆನ್ ತೆತ್ತೊಂದು ಬರ್ಪೇರು ಮಸ್ತ್ ಪ್ರಕಾರದ ಪೂಕುಲುಪ್ಪುಂಡು ಸತ್ಯೋಗೊಟ್ಟು ಪೂ ತೋಟವಾದುಂಡು ಇಂದು ಮುಳ್ಳುದ ಕಾಡಾದುಂಡು ಇತ್ತೆ ನಿಕುಲು ಮುಳ್ಳುಡ್ದು ಪೂವಾಪುನ ಪುರುಷಾರ್ಥ ಮಲ್ತೊಂದುಲ್ಲರು ಊರಿಂದ ಅನುರ್ಯಗು ಮುಳ್ಳಾದು ಕಂತು ನೇರ್ದವರ ಪಾರಾಪುನ ಪುರುಷಾರ್ಥ ಮಲ್ತೊಂದುಲ್ಲರು ಏತು ಪುರುಷಾರ್ಥ ಮಲ್ಪೇರೋ ಆತು ಜಯ ಪಡೆಪೇರು ಮೂಲ ಪಾತೆರಾದುಂಡು ಕಾಮ ವಿಕಾರದ ಮಿತ್ತೆ ಜಯ ಪಡೆಪುನವು ಇಂದೆರ್ದೆ ಜಗಜ್ಜೀತಾಪರು ಇಂದೆರ್ದು ಅಂತು ಜೋಕುಲ ಮಿತ್ತು ಆಧಾರಿತವಾದುಂಡು ಜವನಿಯರು ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು ಪ್ರಾಯದಕುಲು ಕಡಿಮೆ ವಾನ ಪ್ರಸ್ತುತ ಸ್ಥಿತಿ ತಕಲಿಗೆ ನಲ್ಲ ಕಡಿಮೆ ಜೋಕುಲಿಗೆ ಮಸ್ತ್ ಕಡಿಮೆ ನಿಕುಲು ತೆರಿಯೊಂದರು ಎಂಕ್ಲಿಗೆ ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಐಕಾದು ಬತ್ತದು ಒಂಜಿ ಜನ್ಮ ಪವಿತ್ರಾದು ಪುಣೆಟ್ಟು ಎಂಚಿನೊಂಡು ಅಂಚಿನಕ್ಲಿಗೆ ಬಾಳ ಬ್ರಹ್ಮಚಾರಿಲು ಪಂದು ಪನ್ಪೇರು ಅಂತ್ಯ ಮುಟ್ಟಲ ಪವಿತ್ರಾದುಪ್ಪೇರು ಏರು ಪವಿತ್ರಾದುಲ್ಲೇರು ಅಕ್ಲಿಗೆ ಬಾಬನ ಆಕರ್ಷಣೆ ಆಪುಂಡು ಜೋಕುಲಿಗೆ ಬಾಲ್ಯಡು ಜ್ಞಾನ ತಿಕ್ಕಂಡ ಮಾತೆರ್ದಲ ಪಾರಾಪೇರು ಎಲ್ಲಿಯ ಜೋಕುಲು ಮುಗ್ಧ ಆದುಪ್ಪೇರು ಅಂಡ ಪಿದೈಗೆ ಶಾಲೆ ಇಂಚಿನೆಟ್ಟು ಸಂಘದ ರಂಗು ಬರ್ಪುಂಡು ಹಾಲು ಸಂಘ ಬೂರ್ಪೌಂಡು ಎಡ್ಡೆ ಸಂಘ ಮಿತ್ತು ತೆರ್ಪುಂಡು ಬಾಬಾ ತೆರಿಪೇರು ಯಾನು ನಿಕ್ಲಿನ ದೂರೊಪ್ಪುಣ ಶಾಂತಿಧಾಮಗಳು ಎತ್ತೊಂದು ಪೋಪೆ ಸತ್ಯಯುಗ ಸಂಪೂರ್ಣ ಹೊಸ ಪ್ರಪಂಚವಾದುಂಡು ಅಲ್ಪ ಕೆಲವರೇ ಮನುಷ್ಯರುಪ್ಪೇರು 5 ಬಕ್ಕ ವೃದ್ಧಿ ಆಪುಂಡು ಅಲ್ಪ ಬಾಸ್ತ್ ಕಡಿಮೆ ದೇವತೆಲುಪ್ಪೇರು 5 ಅವರ ಹೊಸ ಪ್ರಪಂಚಗೂ ಪೋಪನ ಪುರುಷಾರ್ಥ ಮಲ್ಪೊಡಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ
ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಬಾಬಾಗ ಪ್ರಿಯಾಯರೆ ಇಷ್ಟಾಯರೆ ಗುಣವಂತ ಅವಡು ಎಡೆಡ್ಡೆ ಗುಣಕ್ಲೇನು ಧಾರಣೆ ಮಲ್ತದು ಪೂವಾವುಡು ಅವ ಗುಣಕ್ಲೇನು ದೆತ್ತು ಪಾರಡು ಏರೆಗ್ಲ ಮುಲ್ಲಾದು ಕಂತೆರ ಬಲ್ಲಿ ಪೂರ್ಣ ಪಾಸಾಯರೆ ಬೊಕ್ಕ ವಿದ್ಯಾರ್ಥಿ ವೇತನ ದೆತ್ತೊಂಡ್ರೆ ಸ್ಥಿತಿನ ಈ ರೀತಿ ಮಲ್ತನೋಡು ಎಂಚಿನಲ ನೆನಪುಗು ಬರಬಲ್ಲಿ ಸಂಪೂರ್ಣ ಪವಿತ್ರ ದೃಷ್ಟಿ ಉಪ್ಪೋಡು ಸದಾ ಬೃಹಸ್ಪತಿದ ದೆಸೆ ಉಪ್ಪಡು ವರದಾನ ಬ್ರಾಹ್ಮಣ ಜೀವನಡು ಸರ್ವ ಖಜಾನೆಯನ್ನು ಸಫಲ ಮಲ್ತೊಂದು ಸದಾ ಪ್ರಾಪ್ತಿ ಸಂಪನ್ನಾಪನಂಚಿನ ಸಂತುಷ್ಟ ಮನಿಭವ ಬ್ರಾಹ್ಮಣ ಜೀವನಡು ಮಾತಿರದಲ ಮಲ್ಲೆಟ್ಲ ಮಲ್ಲ ಖಜಾನೆಯಾದುಂಡು ಸಂತುಷ್ಟಾಪನವು ಓಲ್ಪ ಸರ್ವವ್ಯಾಪಿಲುಂಡು ಬೊಕ್ಕ ಓಲ್ಪ ಸಂತುಷ್ಟತೆ ಉಂಡು ಅಲ್ಪ ಮಾತಲ ಉಂಡು ಏರು ಸಂತುಷ್ಟತೆದ ರತ್ನವಾದುಲ್ಲಿರು ಅಕಲು ಮಾತ ಪ್ರಾಪ್ತಿ ಸ್ವರೂಪ ಆದುಲ್ಲಿರು ಅಕಲ್ನ ಗೀತೆಯಾದುಂಡು ಪಡೆಯುವನೇನು ಪಡೆದು ಬಿಡಿಯೇ ಈ ರೀತಿ ಸರ್ವ ಪ್ರಾಪ್ತಿ ಸಂಪನ್ನಾಯರ ವಿಧಿಯಾದುಂಡು ತಿಕ್ಕಿನಂಚಿನ ಖಜಾನೆನು ಉಪಯೋಗ ಮಲ್ಪನವು ದೇಪಂಡ ಏತು ಸಫಲ ಮಲ್ತೋನವರು ಆತ ಖಜಾನೆ ವೃದ್ಧಿಯಾಪುಂಡು. ಸ್ಲೋಗನ್ ಹೋಲಿ ಹಂಸಲು ಪಂದು ಏರಿಗೆ ಪನುಡಾಪುಂಡು ಪಂಡಿತ್ತಂಡ ಏರು ಸದಾ ಎಡ್ಡೆ ಪನ್ಪುನ ಮುತ್ತುಲೊನೆ ಆರಿಸವೆರು ಪೆಜ್ಜುವೆರೋ ವಿನಃ ಅವಗುಣರೂಪಿ ಕಲ್ಲುನತ್ತು. ಅಚ್ಚ ಓಂ ಶಾಂತಿ.